Boom! ಬಸ್ಸಿ ಕಡೆ ಕೋಲೆ ಒಂದು ಬಡ ಇನಿ ತುಲೆ ಬೊಲ್ಪ ಬೊಲ್ಪಿಗೆ ಮಂಗೀರ್ ಬೈದ ತುಲೆ ಮಂಗೀರ್ನ ಒಂಜಿ ಉಪದ್ರ ಎತ್ತು ಪಂಡದಲ್ಲಿ ಬೊಂಡದೆತ್ತು ಎತ್ತು ಶೋಕ್ ಎತ್ತದ ಬರ್ಪ ಐಕ್ಲೆ ಕತ್ತಿಲ ಬಿಡ್ಚಿ ದಾಲ ಬಿಡ್ಚಿ ಬಾರಿ ಶೋಕಡೆ ಪರ್ಪ ಇತ್ತಂತ ಸಮಯ ಆದಿತ್ತು ಇತ್ತ ಕೂಡ ಶುರು ಮಲ್ತ. ನೆಕ್ಸ್ಟ್ ಇನಿ ತುಲೆಂದು ನಮ್ಮ ದೈಕ್ಕಲು ಪಂಡ ನೆನ್ನು ಏನು ತೊಯ್ಪದ ಮಸ್ತ್ ಸರ್ಚ್ ಪದ ದಾಯಿ ಪಂಡ ಇನಿ ಐಟ್ ಮಸ್ತ್ ಪಲ್ಯ ಪೂರ ಬೈದನ ಅಂಚನೆ ಬೊಕ ಆ ಪೂರು ಪೂರ ಬರ್ಪುಂಡು ಬಿಡಿ ದೈನೇ ಕೆರ್ಪುನ ಇನ್ ತೊಯ್ಪ ಒಂದು ಲೈನ್ ಆಯ್ತ ಮಿತ್ತದ ಪಜೀರ್ನಿಂದ ಗ್ರಾಸ್ ಕಟ್ಟಡ್ ಪೂರ ಕಟ್ ಮಲ್ಪೆರೆ ಆಪುಂಡು ಆಂಡ ಉಲ್ಲ ಹಿಡ್ದು ಒಂಚೂರು ಮಲ್ಪನಾಗ ಆ ಬೂರ್ಲಿನ ಪೂರ ನಮ್ಮ ಕೈಟ್ಟೆ ದೆಪ್ಪು ಹಾಕೊಂಡು ತಿನ್ನದ ದೈಕ್ ಮೀನು ತಾಗುಂಡಾನಂತು ಅಂಚೆ ಮೂಲು ದೆಪ್ಪ ಒಂದು ಉಲ್ಲ ಅವೇನು ಪಂಡ ನಮ್ಮ ಗಡಿ ಗಡಿ ದೆಪ್ಪ ಒಂದೇ ಪೊಡಿ ಜಿಂದಿತ್ತನೋ ಬರೋ ಒಂದೇ ಪುಂಡು ಏತು ಬರ್ನವು ಮಲ್ಲ ಕಂಗು ಒಂದು ಬರ್ನ ನಮ್ಮ ಎಲ್ಲಿಯ ಇಡೆ ದೈತ ಇಡೆ ದೈಯತ್ತು ಹೊಸ ದೈಕ್ಲು ಒಂತೆ ನಡ್ತೀನಿ ನಾನು ಪಂಡೆ ಅಂತ ಒಯ್ಪದಿತ್ತೆ ಅವನು ಅವು ಬರ್ನ ನಡ್ತಿನ ರೀತಿಲ ಒಂಜಿ ಪಂಡ ಮಾಮೂಲು ನಮ್ಮ ಗುಂಡಿ ದೆತ್ತದತ್ತು ಫುಲ್ ಒಂಜಿ ಸಾಲು ಮಲ್ತದ ನಡ್ಲೇಕ ನಡೊಂದು ಗೊತ್ತೀನಿ ಅವಲ ಬಾರಿ ಶೋಕ ಆಪುಂಡು ತುಲೆ ಒಂಚಿ ಐತೆ ಇಡೆ ನಮ್ಮ ಬಾರೆಲ್ಲ ನಡ್ತ ಬಾರೆಲ್ಲ ಒಂಜಿ ಇಡೆ ಖರ್ಚಿಗೆ ಪೂರ ಆಪುಂಡು ಇರೆ ಪೂರ ಆಯ್ತು ಐಕ್ಲ ಎಡ್ಡೆ ರೇಟ್ ಉಂಡಿತ್ತೆ ಬಟ್ ಕೈಲಿಗೆ ಪೂರ ಆತು ಮಲ್ಲ ರೇಟ್ ಇಜ್ಜಿ ಕೆಲವು ಸರ್ತಿ ನಮ್ಮ ಈ ಪರ್ಬದ ಅಪ್ಪಗೆ ಮಾರದಿನದ ಪರ್ಬ ಅಂತ ರೇಟ್ ಬರ್ಕೊಂಡು ನಮ್ಮ ಮಾತೆಲ್ಲ ಕೈಲಿ ಅಪ್ಪ ಅದೇ ತೊಂದರೆ ಇರುತ್ತೆ ಅಂಚ ಹಣ ಮಲ್ಲೆ ನಮ್ಮ ಈ ರೇಟ್ ಎಲ್ಲ ತೊಂದರೆ ಇದೆ ಕಾಸು ಬರ್ಕೊಂಡು ತುಲೆ ಐತೆ ಇಡೆ ಎತ್ತಿನ ಪೂರ ದೆತ್ತೊಂದಿಲ್ಲ ಆ ದೈ ಉಂಡತ್ತೆ ಆ ಬೂರು ಮಿತ್ತು ಪೋಂಡ ಆಯ್ತು ಸಿರಿನೇ ಪತ್ತೊಂದು ಪಿಂಟದ ಬತ್ತಿಲೇಕ ಈ ಬಂದ ನಡುದಿಲೇಕ ಕೈ ನಮ್ಮ ಕೈಟೆ ಪೂರ ದೆತ್ತಂಡ ಅವನ ಕತ್ತಿ ಒಂದು ತುಲೆ ನಮ್ಮ ಕಂಡ ಪಂಡ ಕಂಡದ ಶುರು ಮಲ್ತಿಜಿ ಬಂಡ ಎಂಕ್ಲು ಇತ್ತೆ ಒಂಜಿ ಬುಳೆ ಮಲ್ಪುಂಡಿತ್ತು ಬರ ಕಷ್ಟ ಆಪುಂಡು ಬಂಡದು ಅಂಚೆ ನಾನು ಸ್ಟಾರ್ಟ್ ಮಲ್ಪೊಡಾತಿ ಮಲ್ಪು ಮಲ್ಪೊಡೊಂದುಲ್ಲ ನಾನು ಇತ್ತೆ ಒಂದು ತುಲೆ ನಿಕ್ಲೆ ದಾತ ತೋಜಿನ ಮೂಲು ಕಾಮನ ಬಿಲ್ಲು ಒಂಜಿ ಬೇತೆ ಟೈಪ್ ತೋಜಿನ ತುಲೆ ಪಲವು ಇಂಚ ಉಲ್ಟಾ ತುಪ್ಪುಂಡು ಇನಿ ಅರ್ಧ ಚಂದ್ರ ಆಕೃತಿ ತೋಜೊಂದುಂಡು ಅಂಚ ನಿಕ್ಲೆ ತೊಯ್ಪುಂಡು ಇಂಚ ಈ ಟೈಪ್ ತೂತಾರ ನಿಕ್ಲು ಕಾಮನ ಬಿಲ್ಲು ದಯಮಲ್ತ್ ಕಮೆಂಟೆಡ್ ಪನ್ಲೆ ಮೂಲು ಅದ್ವಿ ಬೈದೆ ಐತೆ ಅದ್ವಿ ಊರು ಪೋಂದುಲ್ಲೆ ಅನ ಪಪ್ಪನೊಟ್ಟು ಮನೆ ಪರ ರಜೆ ಇತ್ತನತ್ತೆ ದಸರಾದ ರಜೆ ಇತ್ತನೆ ಅಂಚ ಇನಿ ಪಿದಡೊಂದುಲ್ಲೆ ನನ್ನ ಸ್ಕೂಲ್ ಸ್ಟಾರ್ಟ್ ಆಣಿಗೆ ಅಪ್ಪನಾಗ ಒಂಥರ ಖುಷಿ ಒಂದಿತ್ತದು ಬರೊಂದು ಪೋಂದು ಉಪ್ಪೇದೇವಲು ಅಜ್ಜನೆಲ್ಲ ಅಡ್ದಿಟ್ಟೆ ಎಂಗ್ಲ ಪುಳ್ಳಿ ಒಂದು ತುಲೆ ನಮ್ಮ ಕೆಂಬುಡೆದ ಪೂರು ಪಂಡ ನಮ್ಮ ನಡ್ತಿನತ್ತು ಪಂಡತ್ತು ತುಂಟಂಡು ಪೂರ ಆತಿನವು ಅಲ್ಲ ಬಿತ್ತಿತ್ತು ನಾನು ಅದನ್ನು ಆ ಪೋಯ್ ಸರ್ತಿ ಮಸ್ತ್ ಆದಿತ್ತು ನಾನು ತೊಯ್ಪದಿತ್ತೆ ಮಸ್ತ್ ಒಂದು ಆದಿತ್ತು ನೆಟ್ಟತ್ತೆ ಎಂಗ್ಲ ಕನ್ನಡ ಚಾನಲ್ ಪಾಡ್ದಿತ್ತೆ ಈ ಸರ್ತಿ ಒಂತೆ ಕಮ್ಮಿ ಆಂಡ ಪೂ ಪೂರ ಪೋತುಂಡು ಐಟ್ ಒಂಜಿ ನಾಲ್ ಅದನ್ನ ಎಲ್ಲೆಲ್ಲ ಮುಡಿ ಆತನ ಬೊಕ್ಕ ಒಂಜಿ ಮಲ್ಲ ಇತ್ತು ತೊಯ್ಪಾಯತುಲೆ ಅವು ಕೈಪು ಪೂರ ಎಡ್ಡೆ ಆಪುಂಡು ತೊಂದರೆ ಹೆಚ್ಚಿ ಚೀಪೆ ದೀಪಾದ ಎಂಕ್ಲೆಂತ ಮಸ್ತ್ ಇಷ್ಟ ಆಪುಂಡು ಜೋಕುಲು ಪೂರ ಆತು ತಿನ್ಪುಜೆರ್ ಅವೆನ್ ಅಕ್ಲೆ ಪೂರ ತರಕಾರಿ ಬಣ್ಣ ಅಂತ ಕಮ್ಮಿ ಆತೆ ನಿಕ್ಲೆ ಪೂರ ಇಷ್ಟ ನಾನು ಒಂಜಿ ಕಮೆಂಟೆಡ್ ಪನ್ಲೆ ತುಲೆ ಒಂಜಿ ಮಲ್ಲ ಆತನಂತೆ ಬೊಕ್ಕ ನಮ್ಮ ಅವು ಪಜ್ಜಿರದ ಇಡೆಟ್ಟೆ ನೋಡಿದಾರ ಅದೆಲ್ಲ ಪೂರಿಲ ಪೂರ ತಿನ್ಪುನ ಚಾನ್ಸ್ ಉಂಡು ಐಕ್ ನಮ್ಮ ಒಂಜಿ ತೊಟ್ಟೆ ಬಿನಿ ಕಟ್ಟದು ದಿಂಡ ಫಾರಿನ್ ದಕ್ಲು ಪೂರ ದೀಪೆರತ್ತ ಆ ಟೈಪ್ ಮಲ್ತುಂಡಲ್ಲ ಒಂಚೂರು ದಾಲ ಒಂದದನ್ನ ತೂಡ್ ನಾನು ಅವರ ಮಲ್ತು ತೂಡ್ ಅವಿನ್ ಎಂಗ್ಲು ಮಲ್ದು ಜೈ ತೋರುತು ತೊಟ್ಟೆ ಪೂರ ಕಟ್ಟುದಿಜ ಅವರ ಕಟ್ಟದು ತೂಡು ತುಲಿ ಮಸ್ತ್ ಮುಗ್ಗಿ ಅದನ್ನ ಇಟ್ಟು ಕೆಲವರು ಇಟ್ಟು ತಂಬುಳಿ ಪೂರ ಮಲ್ಪುವೆರ್ ನಂಗೆ ಅವು ಗೊತ್ತಿಜ್ಜಿ ಪರ್ಬದ ಪೂರ ಪ್ರಿಪರೇಷನ್ ಪೂರ ಆವೊಂದಿತ್ತು ನಿಂಕ್ಲು ಪಂಡೀರು ನೀರು ಪೂರ ಪಾಡ್ದದಿಂದ ಎಣ್ಣೆ ಜಾಸ್ತಿ ಪರ್ಪುಜಿ ಅಂಚೆ ನೀರು ಪೂರ ಪಾಡ್ದು ಬೆಚ್ಚ ಮಲ್ತಿತ್ತಿನ ಆಂಡ ಆಂಡಲ ಅವು ಮಸ್ತ್ ನೀರು ಎಣ್ಣೆ ಪರ್ಂಡ ಗಳಿಗೆಗರ ತೆಕ್ಕದು ಪೋಂದಿತ್ತಂಡು ತುಲೆ ಕತ್ತ ಎಂಗ್ಲು ತುಳಸಿ ಕಟ್ಟೆ ದೀತ ದೀಪ ಪೂರ ಅವು ಒಂತೆ ಪೊರ್ತು ಪೊತ್ತೊಂದಿತ್ತಂಡು ಬೊಕ್ಕ ತುಯ್ಯರ ಪೊರ್ಲ ಉಂಡತೆ ಈ ಮಿನಿಯೇಚರ್ ಪೂರ ಪಾಡ್ನ ಹಿಡ್ದು ಕರೆಂಟ್ದ ಹಿಡ್ದು ಒಂದೊಂಥರ ಟ್ರೆಡಿಷನಲ್ ಅದು ಶೋಕ್ ತೋಜುಂಡು ನಮ್ಮ ದುಂಬು ಪೂರ ಇಂಚನೆ ಇತ್ತೆ ದೀವೊಂದಿತ್ತಿನಿ ಅಂಚೆ ಎಂಕ್ಲು ಇಂಚನೆ ಮಲ್ದಿನಿ ಪೂರ ಮಸ್ತ್ ತಿಟ್ಟೆಡ್ ಪೂರ ದೀದು ಮಲ್ದ ಕ್ಯಾಂಡಲ್ ಕನದಿತ್ತಾನೆ ಕ್ಯಾಂಡಲ್ ಮಲ್ತಿಜಿ ಬೊಕಂತೆ ಪಟಾಕಿಲ ಕನದಿತ್ತ ಮಲ್ಲ ಮಲ್ಲ ಪಟಾಕಿ ಪೂರ ಪುಡದಿಜ ದಾಯ ಪಂಡ ಪುಡಪುನಗುಲ್ಲ ಇಜ್ಜಾಂಡ್ ಪೋಡಿಗೆಲ ಒಂದಿತ್ತಂಡು ಪೊಕ್ಕಡೆ ದಾದಲ ಆಂಡ ಪೂರ ನ್ಯೂಸ್ ಪೂರ ಬರ್ಪುಂಡದೆ ಕಣ್ಣು ಕಿವಿ ಮೂಂಕು ಪೂರ ಪೋಂಡು ಒಂದು ಐಕ್ ಪಡದು ರಿಸ್ಕ್ ದಾಯಿನ ಬಂದು ಎಂಕ್ಲ ಖಾಲಿ ಇಂಚಿನ ಸುರು ಸುರು ಬೊಕ್ಕ ಅವು ನೆತ್ತ ಫ್ಲವರ್ ಪಾಟ್ ಪೂರ ಉಂಡತ್ತಿ ಅವು ಎಂಕ್ಲು ಪೂರ ಎಲ್ಲಿ ಪನ ಬಿಡುವಂತ ಜೋಕ್ಲಿಗ್ಲ ಪೂರ ಎಲ್ಲಿ ಪನ ಏನು ಪೂರ ಬುಡಪ ಒಂದಿತ್ತ ಅಗ್ಲಿ ಪೂರ ಮಸ್ತ್ ಇಷ್ಟ ಒಂದಿತ್ತ ನಾವು ಅದು ಎಲ್ಲ ಖುಷಿ ಆತ ನೂದಲ್ಲಿ ಸುರು ಸುರು ಬತ್ತಿ ನಕ್ಷತ್ರ ಗಡ್ಡಿ ನೆನಪೇರು ನಿನ್ನ ನಿಕುಲ್ಲ ನಿನ್ನ ಬಿಡ್ದುಪ್ಪಾರು ಒಂದು ಪೂರ ದುಮ್ಮಂದ ಎಂಕ್ಲಿ ಪೂರ ಪೋಡ್ತು ಒಂದಿತ್ತ ಪಂಡ ಎಲ್ಲಿ ಪನಗ ಎಂಕ್ಲು ಇತ್ತದ ಜೋಕ್ಲಿ ಪೊಡಿಯದಲ್ಲ ಇಜ್ಜವು ಪರ ಪರ ಅಂದ್ರೆ ನನಗೆ ಐತ ಕಿಡಿ ಪುರ ರಟ್ಟನಗ ಪೊಡಿಗೆ ಒಂದಿತ್ತು ಸೂಯ ರಟ್ಟೊಂದು ಉಂಡಾಂದು ತುಯ್ಯರ ಪೊರ್ಲಾತಿ. ಮಸ್ತ್ ಐತೆ ಇಟ್ಲ ಬೊಕ ಇತ್ತೆ ಒಂಜಿ ಪೊಡಪುನ ಮಲ್ಪುವೆರ್ ಈ ಜಾತ್ರೆಲ್ ಪೂರ ಮಲ್ಪುವೆರ್ ಅತ ಈ ದಮ್ ಅದು ಮಿತ್ತ್ ನಕ್ಷತ್ರದಲೆಕ ಪೂರುಂಡು ಬಾರಿ ಶೋಕಡೆ ಅವುಲ ಪೂರ ಮಲ್ಪುವೆರ್ ಎಂಕುಲು ಒಂಜಿ ರಡ್ಡ್ ಪತ ಆತಿತ್ತ ನಿಮುಲು ಚೋಮಿ ಉಂದು ಮಲ್ತೊಂದು ಮೂಜಿನೇ ದಿನ ಪರ್ಬದ ಪಂಡ ಎಂಕ್ಲೆಗ್ ಒಂಜಿ ಸೂತಿಕೆ ಬತ್ತ ನಡಿದಾರ ದೇವಸ್ಥಾನ ಪೂರ ಪಯಾರ ಇಜ್ಜಿ ಪಂಡ ಈ ಕುಟುಂಬಡ್ ಏರಾಂಡ್ಲ ಒರಿ ಸೈತೊಂದು ಇಪ್ಪುವೆರ್ ಇತ್ತೆ ಪುಟ್ಟುನು ಸೈಪುನು ನಂಕ್ ಇತ್ತೆ ವಾಟ್ಸಪ್ ಗ್ರೂಪ್ ಪೂರ ಆಯಿನಡ್ದೊಕ್ಕ ಈ ಕುಟುಂಬದ ಪೂರ ಪುಟ್ಟುನ ಸೈದಿನ ಪೂರ ಆಪುಂಡು ಅಂಚ ನಂಕ್ ಅವು ಏಪದುಲ್ಲ ಸೂತಾಗ ಮುಗಿಯುನ್ನಿ ಇಜ್ಜಿ ಅಂಚಂದು ಎಂಕ್ಲ ಮೂಜಿನೇ ದಿನತ್ತಾನಿ ಮರ ಪೂರ ಆಳ್ಯರ ಉಂಡು ಪಂಡ ಬಲಿಯೇಂದ್ರನ ಪೂರ ಲೆಪ್ಪೆರ ಉಂಡು ಐಕ್ ಮೇ ಚೋಮಿ ಪಂಡ ಮೇ ಇತ್ತೆ ಕಾಪಿ ದುಮ್ಮೆನ ಅಮ್ಮೆರ್ ಮಲ್ತೊ ಇತ್ತನು ಇತ್ತೆ ಒಂಜಿ ಅಂಚ ಮೆನನ್ ಪೂರ ತೋಯ್ಪದ ಜಾತ್ರೆ ಪೂರ ನೆತ್ತ ಭೂತೊಲೆ ಪೂರ ಒಂಜಿ ದುಂದಿ ಪೂರ ಕೊರ್ರೆ ಪೂರ ಉಂಡು ಬೊಕ ಮುಕುಲ್ನ ಅಲ್ಪ ಕೊರಗಜ್ಜೆಲ ಉಂಡು ಕೊರಗ ತನಿಯ ಕೊರಗಜ್ಜೆ ಇತ್ತೆ ಪೂರ ನಿಕುಲು ಕೇಂದು ಪೂರ ಮಸ್ತ್ ಪವರ್ಫುಲ್ ದೇವೆರ್ ಉಂದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಅಂಚ ಮುಕುಲ್ನ ಉಲ್ಲ ಉಂಡು ಅಂಚ ನಂಕ್ ಕೈ ಮುಗಿಯೋಡು ನಂಡ ಕೈತಲ್ಡ್ ಕೊರಗಜ್ಜೆಲ ಉಲ್ಲೆರ್ ಅಂಚ ಮುಲ್ತಲೆ ಡೆಕೋರೇಷನ್ ಮಲ್ತೊಂದುಲ್ಲೆ ಆಯ್ನಾತ್ ಶೋಕು ಮಲ್ತೊಂದುಲ್ಲೆ ತೊಂದರೆ ಇಜ್ಜಿ ಈತಂಡ್ಲ ಮಲ್ತೊಂದುಲ್ಲೆ ಅತ್ತ ಪೂ ಬೊಕ್ಕ ಬಯ್ಯಾನಗಂತೆಂದೋ ಪಂಡಂದು ಬಯ್ಯಾಗ ಮರ ಆಳ್ನತ್ತ ಅಂಚ ಶನ ತನ್ನೆಲ್ಲ ಪೂರ ಬರ್ಪೇರು ಪಂಡ ಶನ ತನ್ನೆ ಏರಂದು ನಿಲಿ ಗೊತ್ತುಪು ಜೋಕ್ ಮಲ್ತೊಂದು ಪೇರದು ಕಾಮಿಡಿ ಆ್ಯಕ್ಚುಲಿ ಅರ್ ಜೋಕ್ ಅಂದಲ್ಲ ಆರು ಅಂದತ್ತು ಅರೆ ಪೂರ ಪಂಡದು ಪನ್ಪುಂಡು ಶೋಕ್ ಮನ್ಪೇರು ಪೋಂದುಲ್ಲೆ ಮುಲ್ಲು ಮುಲ್ದಲ್ಲಿ ಬಯ್ಯಾಡು ಅವೇ ಎಂಕ್ಲು ಪಂಡ ದೂರ ಹೊಡೆದಿದ್ದನು ಅವು ತೋಜಿಜ್ಜಿ ಮರ ಅಕ್ಲು ಮರ ಆಳೊಂದುಲ್ಲೆ ಆಮೇಕುಂಡು ಯಾನಕ್ಕೆ ದೆಪ್ಪೆರಾಯ್ಚಿ ಜಾಸ್ತಿ ಯಾನ್ ಕನ್ನಡ ಚಾನಲ್ ಪೋಯಿ ಸರ್ತಿ ಪಾಡ್ದೆ ದಯಮಲ್ ಟೈಮ್ ತೂಲಿ. ಪ್ಲೀಸ್ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ವಂದನೆ.